ಯಾನ್ ಮಲ್ಲಿಕಾ ಯಾನಿ ನಿನಗಲಿಗೆ ಕಂಚಲ ಬೊಕ ಅಂಬಡೆದ ಮೆಣಸ್ಕಾಯಿ ಮಲ್ತು ತೋಜೊಂದುಲ್ಲೆ ಒಂದು ಫಂಕ್ಷನ್ ಪುರ ಎಂಚ ಮಲ್ಪೆರ್ ಲೇಸ್ಲೆಡು ಅಂಚನೆ ಟೇಸ್ಟ್ ಬರ್ಪುಂಡು ನಿಕುಲರ ಒಂದೆನ್ ಟ್ರೈ ಮಲ್ತುದು ತುಲೆ ಬೊಕ್ಕ ಒಂದು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ಎನ್ನ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಅಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಐಕಿತ್ತೇನು ರೆಡ್ ಕಂಚಲಾಗೆ ತೊಂದೆ ಬೊಗೊಂಜಿ 7 ಅಂಬಡೆಗೆ ತೊಂದೆ ಸುರುಟಿಯನ ಅಂಬಡೆನ ಲುಂಬುದು ಗುದ್ದೊನ್ವೆ ಬೊಕ ಕಂಚಲೊಂದು ಸಣ್ಣ 3 ಉಂಡು ಕಂಚಲೊಂದು ಲುಂಬೊಡು ದುಂಬೆಯನ್ನು ಸಣ್ಣ 3 ತೆಗೆತೊನ್ವೆ ಮತ್ತೆ ಕಂಚಲ ಎಂಚ ಸಣ್ಣ 3 ತೆಗೆತೊಂದೆ ಐಕೆಯನ ಮಂಜೊಲ್ದ ಪುಡಿ ಅರ್ಧ ಚಮಚದಾತು ಬೊಕ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ಜಾಸ್ತಿ ಪಾಡುಜಿ ಬೊಕ ಲಿಂಬೆ ಪುಳಿ ಒಂಜಿ ಲಿಂಬೆ ಪುಳಿ ನೀರಿನೆಗ್ ಪುಂಟುವೆನು ಇನ್ನೊಂದೆ ಕೈಪೆ ಬುಡ್ರೆಗೋಸ್ಕರ ನಿಂಚ ಮಲ್ಪುನು ಕಂಚಲ ಜನ ಜಾಸ್ತಿ ಕೈಪೆ ಹಾಪುಂಡು ಲಿಂಬೆ ಪುಳಿ ಪುಂಟುದು ಒಂಜಿ ಅರ್ಧ ಗಂಟೆ ದೀಂಡ ಐತ ಕೈಪೆದ ನೀರು ಪೂರ ಒಂಚ ದೆತ್ತು ಪೋಪುಂಡು ಅದಂತೆ ಕೈಪೆ ಕಮ್ಮಿ ಆಪುಂಡು ಕೈಪೆ ಇಷ್ಟ ಇತ್ತಿನಾಗುಲ್ಲ ಅಂಚ ಮಲ್ಪೊಡಿ ಇಂಚ ಮಲ್ಪೊಡು ಪಂದಿಚ್ಚಿ ಡೈರೆಕ್ಟ್ ಲುಂಬುದ್ಲ ದಿವುಲಿ ಮೂರ್ದಾದು ತೆಡೆ ಬಿತ್ತು ಪೂರ ಗೆತ್ತೆ ಲಿಂಬೆ ಪುಂಟಿನೆತ್ತ ಮಿಕ್ಸ್ ಮಲ್ಪೆ ಒಂದಿನ ಯಾನಿತ್ತೆ ಮಿಕ್ಸ್ ಮಲ್ತದ ಒಂಜಿ ಅರ್ಧ ಗಂಟೆ ದೀಪೆ ಒಂದೇನು ಅಂಚನೆ ಅಂಬಡೆಲ್ಲ ಗುದ್ದುದು ದೀತೇನು ಒಂದು ಕೆಲವು ಗುದ್ದರ ಬೈತು ಚಿಂಕ್ ಗಟ್ಟಿ ಇತ್ತು ಐಕ್ 3 ತೆಗೆತೊಂದವೇನು ಅಂಬಡೆ ಬೊಕ ಕಂಚಲ ಪುಳಿ ಮಿಕ್ಸ್ ಆದ್ ಮಸ್ತ್ ಟೇಸ್ಟ್ ಹಾಪುಂಡೆತ್ತ ಮೆಣಸ್ಕಾಯಿ ಇಂಚವರ ನಿಗುಲ್ ರೆಡ್ಡೆಲ್ಲ ಮಿಕ್ಸ್ ಮಲ್ತು ಟ್ರೈ ಮಲ್ತು ತುಲೆ ದೈಕ್ ಬೋಡಿತಿನ ಮಸಾಲ ರೆಡಿ ಮಲ್ತಂದಾಗೆ ತೊಂದೆ ಒಂಜಿ 4 ಚಮಚದಾತು ಎಡ್ಮೆ ಕಪ್ಪು ಎಡ್ಮೆ ಒಂಜಿ ಅರ್ಧ ಚಮಚದಾತು ಧನಿಯಾ ಒಂಜಿ ಚಮಚದಾತು ಕಡಲೆಬೇಳೆ ಮಲ್ಲ ಚಮಚಡು ಒಂಜಿ ಚಮಚಗೆ ತೊಂದ್ಲೆ ಒಂಜಿ ಚಮಚದಾತು ಉರ್ದಬೇಳೆ ಬೊಕ್ಕ ಮುಂಚಿ ಬೇರ್ ಸೊಪ್ಪು ಮಂಜೊಲ್ ಮುಂಚಿನ ಸುರುಟೆ ಪೊತ್ತುದಿಗೆ ತೊಂದೆ ಏನು ಹೆಚ್ಚದು ಮಸಾಲ ಪೊತ್ತು ದೀದಿಪ್ಪೆ ಜೊತೆ ಏನು ಪೊತ್ತಿ ನಾನು ಮುಂಚಿಗೆ ತೊಂದಿನಿ ಬೇತೆ ಮಸಾಲ ಪೂರ ಪೊತ್ಪರೆ ಉಂಡಿಂಕ್ ಬೊಕ್ಕ ಎಣ್ಣೆಕ್ ತೀಪೆಗೆ ಬೆಲ್ಲ ಎತ್ತಿಗೆ ತೊಂದೆನ್ ತೋಜಾವೆ ಸೊ ರಡ್ಡು ಗುಂಡುದಾತು ಬೆಲ್ಲ ಬರ್ಪುಂಡು ಆ ಬೆಲ್ಲನ ಪಿರಿಸ್ದಿ ಒಂದೆ ಯಾಕೆ ಏತ್ ಬೋರ್ಡು ತೂದೆ ಅನ್ ಪಾಡ್ವೆ ಪಾಡ್ ನನಗಲೆ ಪಂದೆ ಪಾಡ್ವೆ ಏತ್ ಪಾಡ್ದೆ ಬಂದು ಇತ್ತೊಂಜಿ ಬಾಣಲೆ ದೀತಿನೆಗ್ ಫಸ್ಟ್ ಎಡ್ಮೆ ಪಾಡ್ದು ಪೊತ್ತೊನ್ವೆ ತಾರೈ ಪಾಡಂದೆ ನೆಟ್ಟು ದುಂಬು ರೆಡ್ ರೆಸಿಪಿ ಪಾಡ್ದೆ ಕಂಚಲದಲ ಪಾಡ್ದೆ ಬೊಕ್ಕ ಅಂಬಡೆದಲ ಪಾಡ್ದೆ ಬೇತೆ ಬೇತೆನೆ ಆಯ್ತಾ ಲಿಂಕ್ ಲ್ಯಾಂಡ್ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಐಕೆನ್ ತಾರೈ ಪಾಡಂದೆ ಖಾಲಿ ಪುಡಿ ಪಾಡ್ದು ಮಸಾಲದ ಪುಡಿ ಪಾಡ್ದೆ ಅನ್ನು ಮಲ್ದಿ ನಾವು ಏರ್ಪುರ ತೂತುಜರ್ ನಿಗುಲ್ ತೂಲೆವೆಲ್ಲ ರೆಸಿಪಿ ಮಸ್ತ್ ಈಸಿ ಉಂಡು ಒಂದಕ್ಕೆ ತಾರೈ ಪಾಡ್ದು ಮಲ್ತೊಂದುಲ್ಲೆ ತೆಡ್ಮೆ ಕಾಯಿಂಡು ಚನಿತೆ ಕಡಲೆಬೇಳೆ ಪುತ್ವೇನು ಮತ್ತೆ ಉರ್ದಬೇಳೆ ಲೈಕೆ ಪಾಡ್ವೆ ಒಂಚೂರು ಕಡಲೆಬೇಳೆ ಕಾಯಿ ಬೊಕ್ಕ ಉದ್ದಬೇಳೆ ಪಾಡೋಡ್ ನೆಕ್ ಮತ್ತೆ ಕೊತ್ತಂಬರಿ ಮತ್ತೆ ಅನ್ನಕ್ಕೆ ಒಂತೆ ಬೇರ್ ಸೊಪ್ಪು ಪಾಡ್ವೆ
ಬೆಡ್ ಸೊಪ್ಪು ಪಾಡ್ದ ಒಂಚೂರು ಕಾಯಲೆ ಮತ್ತೆ ಕಾಯಿಂದ ಬತ್ತಂಡು ಏಕೆನ್ ಮುಂಚೆ ಬೊಕ ಮಂಜೊಲಿತ್ತಿನ ನೆಕ್ಕೆ ಪಾಡ್ದವ್ರು ಒಂಚೂರು ಬೆಚ್ಚ ಮಲ್ಪ ಆತೆ ಗ್ಯಾಸ್ ಬಂದ್ ಮಲ್ದೆ ಅನಿತ್ತೆ ಗ್ಯಾಸ್ ಜಾಲಿಜ್ಜಿ ಇತ್ತೇನು ತಾರಾಯಿ ಪುತ್ಪೆ ಒಂಜಿ ಅರ್ಧ ಗಡಿತಾತು ತಾರಾಯಿಗೆ ತೊಂದೆ ಅವೇ ನಾನು ಚೂರು ಜಾಸ್ತಿ ಪೊತ್ಪೊಡು ಬಂದಿಜ್ಜಿ ಚೂರು ಬಾಡದ್ಗೆ ತೊಂದೆ ಡೈರೆಕ್ಟ್ಲ ಪಾಡೋಲಿ ಪಾಡ್ರ ಬಲ್ಲಿಂದಿಜ್ಜಿ ಅನ್ನೊಂಚೂರು ಪೊತ್ತದ ಕಡೆ ಒಂದುಲ್ಲೆ ತಾರಾಯಿಲ ಪೊತ್ತು ದಾಂಡೆನ್ನ ಮಸಾಲ ಪೂರ ಒಂಜಿ ಬಟ್ಟಲು ಪಾಡ್ದು ಚಪ್ಪೆ ಅವರ ಬಿಡುದುಲ್ಲೆ ದೇಪಂಡ ಬೆಚ್ಚ ಬೆಚ್ಚ ಉಂಡು ಮಸ್ತ್ ಒಂತೆ ಚಪ್ಪೆ ಅವಡು ಚಪ್ಪೆ ಆಯ್ ಬೊಕ್ಕ್ಯಾನು ಖಾಲಿ ಮಸಾಲನು ವರ ಪುಡಿ ಮಲ್ತೊನ್ವೆ ಮಿಕ್ಸಿ ಜಾರ್ ಪಾಡೊಂದು ಮಿಕ್ಸಿ ಜಾರಿಗೆ ಪಾಡುವೆನು ಮಸಾಲ ಚೂರು ಚಪ್ಪೆ ಆಯ್ ಬೊಕ್ಕ ತಾರಾಯಿ ಅನ್ನಕ್ಕೆ ಪಾಡ್ದಿಚ್ಚಿ ದಯಪಂಡ ನಮಗಿಂಚ ಮಸಾಲ ಮಲ್ತದ ಏಪಲ ಒಂದೇನು ದೀವೊಲಿ ತಾರಾಯಿ ಎರಿಗಿಷ್ಟ ಇಜ್ಜಿ ಪಾಡ್ರೆ ಅಗಲು ತಾರಾಯಿ ಪಾಡಂದೇನೆ ಒಂದು ಮಸಾಲ ಪಾಡ್ದಿಲ್ಲ ಮೆಣಸ್ಕಾಯಿ ಮಲ್ಪೊಲಿ ಏನು ತಾರಾಯಿ ಪಾಡುವೆ ಫಸ್ಟ್ ಮಸಾಲನ್ನು ಒಂಚೂರು ಪುಡಿ ಮಲ್ತೋನೆ ಅಡ್ದು ಬೊಕ್ಕ ತಾರಾಯಿ ಪಾಡ್ದು ಒಟ್ಟಿಗೆ ಎನ್ ಕಡೆವೆ ತಾರಾಯಿ ಪಾಡ್ರೆ ಇತ್ತಂಡ ಇತ್ತನೆ ಪಾಡ್ದಿಲ್ಲ ಒಟ್ಟುಗ್ಲ ಕಡೆ ಒಲಿ ಅಂಡ ಏನ್ವರ ಪುಡಿ ಮಲ್ತೊನ್ವೆ ಇತ್ತೆ ಒಂತೆ ಪುಡಿ ಹತ್ತಂಡ ಐಕೆ ತಾರಾಯಿ ಪಾಡ್ದು ನೀರು ಪಾಡ್ದು ಸಣ್ಣ ಕಡೆದ್ಗೆ ತೊನ್ವೆ ತಂಚಿ ಕಡಾಯಿ ದಿಯೆ ಆ ಕಡಾಯಿಗೆ ಎಣ್ಣೆ ಪಾಡ್ದಿಗೆ ತೊಂದೆ ಎಣ್ಣೆ ಒಂಚೂರು ಬೆಚ್ಚ ಅವರೆ ಬಿಡ್ಪೆ ಎಣ್ಣೆ ಬೆಚ್ಚನಕ್ಕೆ ಬೇರ್ ಸೊಪ್ಪು ಬೊಕ ಕಡಲೆಬೇಳೆ ಒಂಜಿ ಚಮಚದ ಕಡಲೆಬೇಳೆ ಒಂದು ಕಡಲೆಬೇಳೆ ಪಾಂಡ ನಮಕ್ ಲೈಕ್ ತಿಂಡ್ರೆ ತಿಕ್ಕೊಂಡು ಮಸ್ತ್ ಟೇಸ್ಟ್ ಹಾಪುಂಡು ಇಂಚ ಕಾಯಿ ದಿನ ಕಡಲೆಬೇಳೆ ಮೆಣಸ್ಕಾಯಿ ತಿನ್ನಾಗ ಮಸ್ತ್ ರುಚಿ ಹಾಪುಂಡು ಬೇಳೆ ಒಂಚೂರು ಕಾಯವೇನು ಕರೆಂಟ್ ಹೊಡ್ಚಿ ಚೂರು ಕಾಯಿಂಡೆಯವು ಮತ್ತೆ ಕಾಯಿಂದ ಬತ್ತಂಡು ನೆಕ್ಕ್ಯಾನು ಕಂಚಾಲನ್ನು ಲುಂಬುದು ಪಾಡೊಂದುಲ್ಲೆ ನಾನು ಫಸ್ಟ್ 3 ದಿವನಾಗ ಲುಂಬುದಿತ್ತಚಿ ಖಾಲಿ ಪೂರ ಮಂಜೋಲು ಬೊಕ್ಕ ಉಪ್ಪು ಬೊಕ್ಕ ಲಿಂಬೆ ರಸ ಪಾಡ್ದು ಮಿಕ್ಸ್ ಮಲ್ತಿತ್ತೀನಿ ಇತ್ತೆ ನನಗೆ ನೀರು ಪಾಡ್ದು ಲುಂಬುದು ಪಾಡೊಂದುಲ್ಲೆ ಅಂಬಡೆಲ್ಲ ಪಾಡಿಯ ನೆಕ್ಕೆ ಥರ ಮಿಕ್ಸ್ ಮಲ್ಪೆ ಕೈಪೆ ಪುಳಿ ತೀಪೆ ಪೂರ ಮಸ್ತ್ ಲಾಯ್ಕ್ ಟೇಸ್ಟ್ ಹಾಕೊಂಡು ಅಂಬಡೆ ಕೆಲವು ಪುಳಿ ಪೂಜೆ ಅದಾಗ ಒಂಚೂರು ಪುಳಿತ ನೀರು ಪಾಡ್ಲೆ ನಿಗುಲು ಅಂಬಡೆ ಜಾಸ್ತಿ ಪುಳಿ ಇಜ್ಜಿಂದ ಅಂಡ ಅಂಬಡೆ ಪುಳಿ ಇತ್ತಂಡದಲ್ಲ ಪುಳಿತ ನೀರು ಪಾಡೋಡಿಜ್ಜಿ ಪುಳಿ ಇಜ್ಜಿಡ ಒಂಚೂರು ಪಾಡ್ಲೆ ಪನ್ಯಾನ ಮತ್ತೆ ಬೆಲ್ಲ ಏನು ಪೂರ ಪಾಡೊಂದಿಜ್ಜಿನಕ್ಕೆ ಅರ್ಧದ ಹತ್ತು ಪಾಡ್ವೇನು ಬೊಕ್ಕ ಒಂಚೂರು ದಿಯೇನು ದಯಪಂಡೇನು ತೀಪೆ ತೂವನ್ವೆ ಹೊರವರ ಕಂಚಲ ಮಸ್ತ್ ಕೈಪೆ ಇಪ್ಪುಜಿ ಹೊರದ ಕಂಚಲ ಕೈಪೆ ಇಪ್ಪುಂಡು ಆ ಬುಲೇದಿಲ್ಲ ಹತ್ತಿಪ್ಪುಂಡು ಅದಾಗ ಬುಲೇದಿನ ಕಂಚಲನಂತೆ ಕೈಪೆ ಇಪ್ಪುಂಡು ಮತ್ತೆ 1 ಗ್ಲಾಸ್ ನೀರು ಪಾಡ್ದು ನೀನು ಬೇಯ್ಪವೆ ನೀಲ ಒಗ್ಗರಣೆ ಬೊಕ್ಕ ಕೊರ್ರೆ ಇಷ್ಟ ಇತ್ತಂಡ ಇತ್ತೆ ಖಾಲಿ ಇಂಚಲ ಬೇಯ್ಪದ್ಲೆಗೆ ತೊನಲಿ ಲಾಸ್ಟಿಗ್ಲ ಒಗ್ಗರಣೆ ಕೊರಲಿ ಅಂಡ್ ಯಾನ್ ಹೆಚ್ಚದ ಒಗ್ಗರಣೆ ಇಡಿ ಬೇಯ್ಯಾರ ದೀಪಿನಿ ನೀರು ಬೆಲ್ಲೆಲ್ಲ ನೀರು ಹಾಕೊಂಡು ಬೊಕ್ಕ ನೀರ್ಲ ಮೈದೆ ಮತ್ತೆ ಬಾಯಿ ಮುಚ್ಚಿದ್ದು ಬೇಯ್ಯಾರ ಬಿಟ್ಟು ನಾನು ಒಂಚೂರು ಕುದಿ ಬರೋದುಂಡಾತೆ ತೇನು ಒಂಚೂರು ಉಪ್ಪು ಪಾಡುವೆ ದೇಕ್ ಪಂಡ ಏನು ಕಂಚಲಿಗೆ ಮಾತ್ರ ಉಪ್ಪು ಪಾಡ್ದೀನಿ ಅಂಬಡೆಗೆ ಉಪ್ಪು ಪಾಡ್ದಿಚ್ಚಿ ಅಂಚದಿತ್ತು ಒಂಚೂರು ಉಪ್ಪು ಪಾಡಿಯೆ ಉಪ್ಪು ಪಾಡ್ದು ಬಾಯಿ ಮುಚ್ಚುವೆ
ಸರಿ ಬೇಯ್ತುಂಡು ಕಂಚಲ್ಲಿ ಎತ್ತಂಡ ಎಂಚಲ್ಲ ಉಣ್ಣೊಲಿಗೆ ಒಂಚಿ ಗಾದ್ಯನೆ ಉಂಡು ಅಂಚದೊಂದು ಮೆಣಸ್ಕಾಯಿ ಇತ್ತಂಡ ಬೊಕ್ಕಲ ಎಡ್ಡೆಡು ಉಣ್ಣೊಲಿ ಬಟ್ಟಲ್ ತುಂಬ ನುಪ್ಪಾಡೊಂದು ಉಂಡ್ರೆ ಹಾಪುಂಡು ಆತು ರುಚಿ ಹಾಪುಂಡು ಇತ್ತೇನು ಕಡೆದಿತ್ತಿನ ಮಸಾಲ ನೆಕ್ ಪಾಡ್ವೆ ಮಸ್ತ್ ದಪ್ಪ ಉಂಡು ಈಗ ನೆಕ್ ನೀರು ಪಾಡೋಡು ಹಾಪುಂಡು ಅವ್ರು ಒಂದೇನು ಮಿಕ್ಸ್ ಮಾಡ್ತು ತೂವನ್ವೆ ಅಡ್ದು ಬೊಕ್ಕ ನೀರು ಪಾಡ್ವೇನು ಕಮ್ಮೆನೆ ಒಂದು ಕೇನ್ನಗನೆ ತಿನ್ಕಂದ್ ಮನಸ್ಸು ಹಾಪುಂಡು ಆತ್ ಲಾಯ್ಕ್ ಕಮ್ಮೆನೆ ಬರ್ಪುಂಡು ರುಚಿಲ ಲಾಯ್ಕ್ ಉಪ್ಪುಂಡು ದಪ್ಪ ಅಂಡುಂತೆ ನೆಕ್ಕೊಂತೆ ನೀರು ಪಾಡೋಡು ತನ್ನ ಒಂಜಿ 2 ಗ್ಲಾಸ್ ದಾತ ನೀರು ಪಾಡಿಯನ್ ನೆಕ್ ಮಿಕ್ಸಿ ಜಾರ್ನ ತೊರತ್ತದೆ 2 ಗ್ಲಾಸ್ ದಾತ ನೀರು ಪಾಡಿಯನ್ ದೇಪಂಡ ಒಂದು ಉರ್ದಬೇಳೆ ಕಡಲೆಬೇಳೆ ಪಾಡ್ದುಂಡು ఒక ದಪ್ಪ ಹಾಪುಂಡು ನಮ್ಮ ಕೊದ್ದಿದ ಚಪ್ಪೆ ಆಯ್ಬಕ್ಕ ಅದೇನಾಗ ದಪ್ಪ ದಪ್ಪ ಮುದ್ದೆ ಮುದ್ದೆ ಹಾಪುಂಡು ಅಂಚ ಅವರೆ ಬಲ್ಲಿಂದು ಇತ್ತಂತೆ ತೆಳುವೆ ಮಲ್ಪೊಡು ಬೊಕ್ಕ ಕೊದ್ದಿದ ಚಪ್ಪೆ ಅನಗ ದಪ್ಪ ಹಾಪುಂಡು ಇಂಚ ಹದಕ್ ಮಲ್ಪಲೆ ಮಸ್ತ್ ತೆಳುಲ ಮಲ್ಪೊಡ್ಚಿ ಒಂಜಿ ಸಾರ್ದ ಟೈಪುಡು ಮಲ್ಪೊಡ್ಚಿ ಮಸ್ತ್ ತೆಳು ಹಾಪುಂಡು ಮತ್ತೆ ಒರಿದಿನ ಬೆಲ್ಲಲ ಏನು ಪಾಡಿಯೆ ಏನು ಆಯ್ತು ಟೇಸ್ಟ್ ತುಯ್ಯೆ ಟೇಸ್ಟ್ ನಂಗೆ ಒಂಚೂರು ಕೈಪೇನೆ ತೋಚಿಂಡು ಮೆಣಸ್ಕಾಯಿ ಪಲ ತೀಪೆ ತೀಪೆ ಇಪ್ಪುಂಡು ಪುಳಿ ತೀಪೆ ಖಾರ ಪೂರಲ್ಲ ಬ್ಯಾಲೆನ್ಸ್ ಅದು ಎಡ್ಡೆಡಿಪ್ಪೊಡು ಅದನ್ನೈತ ಟೇಸ್ಟ್ ಒಂಜೆಲ್ಲ ಕಾಪಿನಿ ಹಿಂಗೆ ಒಂಚೂರು ಒಂದು ಕೈಪೆ ಜಾಸ್ತಿ ತೋಚಿಂಡು ಅಂಚ ಕಂಚಲ ಕೈಪೆ ಹತ್ತಿನ ಪಂದ್ಯಾನು ಕುಡಾರ ಬೆಲ್ಲ ಪಾಡ್ನಿ ಒರಿದಿನೆನ್ನ ಮತ್ತೆ ಉಪ್ಪು ಬೋಡ ಅಂದಂಡನಿಗಳು ಚೆಕ್ ಮಾಡಿ ತೂಲಿ ಏನು ಪಾಡ್ದಿನ ಉಪ್ಪು ಸರಿ ಇತ್ತು ನೈಕ್ ಅದು ಉಪ್ಪು ಪಾಡ್ತಿಜಾನು ಬೆಲ್ಲ ಇತ್ತಿನ ಒರಿದಿನ ಏನು ಪೂರ ಪಾಡಿ ಅನ್ ಫಸ್ಟ್ ತೋಜಾದನಿಗಲೆ ಬೆಲ್ಲ ಅದು ಪೂರ ಬೆಲ್ಲ ಪಾಡ್ದಿಗೆ ತೊಂಡೆ ತೆನ್ ಬಾಯಿ ಮುಚ್ಚಿದು ಕೊದ್ದಿಯರ ಬಿಡ್ಪೊಂದೇನು ಸರಿಟ್ಟು ಅಲ್ಲ ಚೆಕ್ ಮಲ್ತೊಂದಿಪ್ಪಲೆ ಬಾಯಿ ಮುಚ್ಚಿ ದಿಂಡ ಉರ್ಕರೆಲ್ಲುಂಡು ಕೊದ್ದಿಯೊಂದುಂಡು ಅಂತೆ ಒಂದು ಬೇಗ ಅಡಿಪತ್ತುಂಡು ಕಡಾಯ್ದು ಅಡಿಟ್ಟು ಪೋದು ಕುಳ್ಳುಂಡು ದೇಪಂಡ ಒಂದು ದಪ್ಪ ದಪ್ಪ ಇಪ್ಪುಂಡು ಇಂಚದು 31 ಇಪ್ಪುಲೆ ಕೊದ್ದಿಯನಾಗ ಮನೆ ಪಂದೆ ಕೊದ್ದಿ ಉಂಡು ಪಂದೆ ಬುಡ್ದು ಬುಂಡ ಅಡಿಪತ್ತುಂಡು ಹೆಚ್ಚಿನ ಕೆಲವು ಕಡೆ ಇಟ್ಟು ಇಪ್ಪುಂಡು ಲೇಡ್ ಮೆಣಸ್ಕಾಯಿ ಅಡಿಪತ್ತಿದ್ನ ಟೇಸ್ಟ್ ದೇಪಂಡ ಇಟ್ಟು ಕಡಲೆಬೇಳೆ ಬಕ್ಕ ಉರ್ದಬೇಳೆ ಒಯ್ಕಲ ಪಾಡ್ನ ಜಾಸ್ತಿ ಅದಾವು ಅಡಿಪತ್ತನ್ ಬೇಗ ಬಣಲೆದ ಅಡಿಟ್ಟು ಪೋದು ಕುಳ್ಳುಂಡು ಐಕಾದ್ ಪನ್ಯಾನ ರೆಡಿ ಆತಿನ ಕಂಚಲ ಮೆಣಸ್ಕಾಯಿನ ಇಂಚಿ ಪಾಚನ ಪಾಡೊಂದುಲ್ಲೆ ಇಂಚಿ ಬೌಲ್ಗೆ ತೊಂದು ಐಕ್ ಪಾಡ್ವೇನ ಕಂಚಲ ಮೆಣಸ್ಕಾಯಿ ರೆಡಿ ಆತನಿನ್ನ ನಿಗುಲ್ ಎಂಚ ಟ್ರೈ ಮಲ್ಪ್ಲೆ ಬೊಕ ನಿಗಲ್ ಎಂಚ ಅನ್ಪಂದು ಹಿಂಗೆ ಕಮೆಂಟ್ ಮಲ್ಪ್ಲೆ ಇಂಕ ಜಾಸ್ತಿ ಕಮೆಂಟ್ ನಿಗುಲ್ ಮಲ್ತು ಪನಂತಿಚಾರ ದಾಯ ಗೊತ್ತು ನಿಗುಲ್ ಟ್ರೈ ಮಲ್ಪೂಜಾರ ಅಂಚದ ಹೆಂಗೆ ಕಮೆಂಟ್ ಮಲ್ಪೂಜಾರ ನಿಗುಲು ಟ್ರೈ ಮಲ್ತು ತೂಲೆ ಮಸ್ತ್ ಟೇಸ್ಟ್ ಆಪುಂಡು ರುಚಿ ಆಪುಂಡು ಪಾಡ್ದಿಗೆ ತುಣ್ಣೆನೆ ಕಂಚಲ ಮೆಣಸ್ಕಾಯಿ ರೆಡಿ ಆತುಂಡು ನಿಕ್ಲೋರ್ ಇಂಚ ಟ್ರೈ ಮಲ್ತು ತುಲೆ ನಿಕಲ್ನ ಇಂಚ ಅನ್ಪಂದು ಇಂಕ ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್.